ನಮಸ್ಕಾರ ಮಾತರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ದಾಲ್ ತೂಯರತ್ತೆ ದಾಲ್ ಮಲ್ಪೊಡು ಒಂದು ರೆಡಿ ಮಲ್ತೊಂದುಲ್ಲೆ ಇನಿ ದಾಲ್ ಯಾವು ತನಿಷ್ ಪಂತೆ ಪೂನಾಗ ಶಾಲೆಗೆ ಇಂಕೊಂಚ ಸರ್ಪ್ರೈಸ್ ಬೋಡಿನಿ ಅಂದ್ರೆ ಸರ್ಪ್ರೈಸ್ ದಾದ ಪಂಡ ಬಟಾಟೆ ಮಲ್ಪೊಡಿತ್ತೆ ಮಧ್ಯಾಹ್ನ ಮಲ್ಪೆ ಫಸ್ಟ್ ಒಂಚು ದಾಲ್ ಮಂತ್ ದೀದು ಉಟ್ಪೆ ಮಧ್ಯಾಹ್ನಕ್ಕೆ ಇನ್ನು ಸ್ಯಾಟರ್ಡೇ ಐತೆ ಬೇಗಲ ಬರ್ಪೆ ಬೊಕ್ಕ ಶಾಲೆ ಸ್ಟಾರ್ಟ್ ಆದ ಆಂಡ್ ಯಾನಂತೂ ಕಾತೊಂದಿತ್ತೆ ಸತ್ಯ ಬರ್ಪೆ ಶಾಲೆ ಏಪ ಸ್ಟಾರ್ಟ್ ಆಪುಣದು ಫುಲ್ ಕಿರಿ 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 ಈ ಲಾಸ್ಟ್ 10-15 ಡೇಸ್ ಆಯ್ನ ಹಾಲಿಡೇ ಮುಗಿಯುನಂದು ಲಾಸ್ಟ್ ದಿನ ಅಂತೂ ನಾನು ಮಸ್ತ್ ಕಲ್ಕದೆ ಪೊಕ್ಕಡೆ ಉಪದ್ರ ಕೊಟ್ಕೊಂಡು ಪೊಕ್ಕಡೆ ನಂಗೆ ಹಿಂಗೆ ಇರಿಟೇಷನ್ ಮನ್ಪುನು ಒಂಜಿ 100 ಕ್ವಶನ್ಗೆ ಏನು 100 ಕ್ವಶನ್ಗೆ ಆನ್ಸರ್ ಮಲ್ತು ನಿಂಗೆ ತರಬೇನೆ ಆವಂದಿತ್ತು ಎಂಪನೊಂದಿತ್ತೆ ಹೊರ ಶಾಲೆ ಸ್ಟಾರ್ಟ್ ಆವಾಡ್ ಮಾರೆ ಅಂದ್ ಫೈನಲಿ ಸ್ಟಾರ್ಟ್ ಆತನ ಶಾಲೆ ನಾನು ಒಂದು ಬ್ಯುಸಿ ಉಪ್ಪೆ ಬೊಕ್ಕ ಅವೇ ಕೋಡೆ ಯಾನು ಮಧ್ಯಾಹ್ನಕ್ಕೆ ಪಾಸ್ಟ್ ಆಯ್ತು ನಾವೇ ಲಂಚ್ಗೆ ತಿನ್ ಪಾಸ್ಟ ಯಾನು ಆಸಿಡ್ ಪತ್ತೆಮ್ಮ ಒನಸ್ ಮಲ್ಪರೆಗೋಸ್ಕರ ಪಾಸ್ಟ ಉಂಡು ಒನಸ್ದಾದ ನಿನ್ನ ಯಾನಿಗೆ ದಾಲ್ ಬಟಾಟೆಲ್ಲ ಮಲ್ಪರು ನಿಂಗೆ ಒನಸ್ ಮಲ್ಪರೆ ಇತ್ತು ನೀನು ಪಂಡೆ ಓಕೆ ಮಲ್ಲೇಜ್ ಬಾಲೆ ಎಲ್ಲೇ ಮಲ್ಪೆ ನೀನು ಪಾಸ್ಟ ಉಂಡದ ಫಸ್ಟ್ ಪಾಸ್ಟ ತಿನ್ನು ಪಂಡೆ ಬೊಕ್ಕ ರಾತ್ರಿ ಒನಸ್ಸೇ ಇತ್ತನು ಇನಿ ಅಂಶ ಆಯ್ನ ಫೇವ್ರೇಟ್ ದಾಲ್ ಎಲ್ಲ ಬೊಕ್ಕ ಬಟಾಟೆ ಮಲ್ಪೊಡಿ ನೀಜಿನ ಫುಲ್ ಚಪ್ಪೆ ಬಟಾಟೆ ಪಂಡೆ ಇಷ್ಟ ಆಯ್ತು ಹಂಚ ಬೇಗ ಬೇಗ ದಾಲ್ ಮನ್ಪೆ ಸುಮಾರು ಬೇಲೆ ಉಂಡು ಆ್ಯಸ್ ಆಲ್ವೇಸ್ ಇನ್ ಅವೇ ಡೈಲಾಗ್ ಸುಮಾರು ಬೇಲೆ ಉಂಡು ಆ ಸುಮಾರು ಬೇಲೆಲೆ ಪೂರ ಮಲ್ಪರೆ ಉಂಟು. ಲೆಟ್ ಸ್ಟಾರ್ಟ್ ಮೈ ಡೇ. ಶನಿವಾರದ ದಿನ ಎಂಚ ಪೋಪುಂಡು ನನ್ಗೆ ಗೊತ್ತು ಜಿ ನಾರ್ಮಲ್ ಆದುಪ್ಪುಂಡು ಅಟೆಂಡ್ ಮಲ್ಪುನು ಕ್ಲೀನಿಂಗ್ ಮಲ್ಪುನು ಬೊಕ್ಕ ತಾನೇ ಶಾಲೆ ಹಿಡ್ದು ಬರ್ಪೆ ಆಯ್ನ ಲಂಚ್ ಪಿರೋರ ಕ್ಲೀನಿಂಗ್ ಬೊಕ್ಕ ಟೆಕ್ಸ್ಟ್ ಬುಕ್ಸ್ ಪೂರ ಓದಾರೆ ಆಲ್ರೆಡಿ ಸ್ಟಾರ್ಟ್ ಮಲ್ತದೆ 6th ಸ್ಟ್ಯಾಂಡರ್ಡ್ ಕೋಡೆ ಫುಲ್ಲು ರಾತ್ರಿ ಬತ್ತಿದ್ದು ಬರೋದಲ್ಲೇ ಅಮ್ಮ ಏನು ಮಸ್ತ್ ಎಕ್ಸೈಟೆಡ್ ಅದುಲ್ಲೆ ದಯಪುಣ್ಣ ಏನು 6th ಸ್ಟ್ಯಾಂಡರ್ಡ್ ಉಡುಲ್ಲೆ ಏತು ಬೇಗ ಮಲ್ಲಾಯನ ದಾದ ಬರೋದುಲ್ಲೆ ಈ ಮಲ್ಲಾರೇನೆ ಕಾತೊಂದುಲ್ಲೆ ತೋಜೋಳೆ ನಮಗೆ ಅಂಚ 6th ಸ್ಟ್ಯಾಂಡರ್ಡ್ ಬತ್ತಿ ಓಕೆ ಕೊಂಚ ದಾದನ ಎಕ್ಸೈಟ್ಮೆಂಟ್ ಫೀಲ್ ಆವೊಂದು ಏನು ಮಸ್ತ್ ಎಕ್ಸೈಟೆಡ್ ಉಲ್ಲೆ ನಾನು ಮಸ್ತ್ ಖುಷಿ ಟುಲ್ಲೆ ಪೂರ ಪರೋದಿಲ್ಲ ಶಾಲೆ ಸ್ಟಾರ್ಟ್ ಆಯ್ನಿ ಮಾತ್ರ ಆತೆ ಅಂಚ ಫುಲ್ ಎಕ್ಸೈಟೆಡ್ ಉಲ್ಲೆ ಫ್ರೆಂಡ್ಸ್ ಪೂರ ತಿಕ್ಕದಿರತ್ತೆ ಕೊಡೆ ಅಂಚವ ಎಕ್ಸೈಟ್ಮೆಂಟ್ ಆ್ಯಕ್ಚುಲಿ 6th ಸ್ಟ್ಯಾಂಡರ್ಡ್ ಬತ್ತಿನ ಎಕ್ಸೈಟ್ಮೆಂಟ್ ಹತ್ತನ ಒಂಜಿ ವಾರ ಪಾಡು ಬೊಕ್ಕೆ ಎಕ್ಸೈಟ್ಮೆಂಟ್ ಪೂರ ಪೋಪುಡು ಅವೇ ಓದನ ಅವೇ ಒಂದು ಬರ್ಡನ್ ಸ್ಟಡಿ ಬರ್ಡನ್ ಅಪುರ ಒಪ್ಪುಂಡತೆ ಅಪ್ಪಗೆ ಎಕ್ಸೈಟ್ಮೆಂಟ್ ಆಟೋಮೆಟಿಕಾಗಿ ಪೋಪುಡು ಏನಾಡಲ್ಲ ಜೋಕುಲ್ ತಿಗೊಂದಿತ್ತಾಡ ಆಲ್ ದಿ ಬೆಸ್ಟ್ ನಿಕಲೆಗ್ ಫಸ್ಟ್ ದಿಂಚನೆ ಓದುಲೆ ಫಸ್ಟ್ ದಿಂಚನೆ ಓದೋಂದಿತ್ತಾಡ ದಿನ ಅಲ್ಲ ದಾದ ಆಪುಂಡು ಪಂಡ ಎಕ್ಸಾಮ್ ಟೆಸ್ಟ್ ಬಂದಾಗ ನಿಕಲೆಗ ಬರ್ಡನ್ ಆಪುಜಿ ಪೂರ ಪೆಂಡಿಂಗ್ ದಿಯಾಡ ಲಾಸ್ಟ್ ಮಿನಿಟ್ ಕಲ್ಪುನಾಗ ಫುಲ್ ಬರ್ಡನ್ ಹಾಕೊಂಡು ಫುಲ್ ಸ್ಟ್ರೆಸ್ ಹಾಕೊಂಡು ಏಕೆ ತನಿಷಿಗ್ಲ ಪಂತೆ ಫಸ್ಟ್ ದಿಂಚನ ಒಂಜು ದಿನ ಮಿಸ್ ಮಲ್ಪಂದೆ ಓದು ಅಪ್ಪಗ ನಿಕ್ ಲಾಸ್ಟ್ ಟೆನ್ಷನ್ ಹಾಪುಜಿ ಈ ಬ್ಯಾಟ್ ಹಾಕೊಡಂದಿಲ್ಲ ಇಟ್ ಜಸ್ಟ್ ಓದೋಂದು ಪೋ ನಿನ್ನ ಬ್ರೈನ್ ಸ್ಟೋರ್ ಆವೊಂದು ಪುಡ ಅಂದ್ ಅಂಚ ಪಂತೆ ತುಕದಾದ ಮಲ್ಪೆ ಅಂದ್ರೆ ಲೆಟ್ಸ್ ಸಿ ಎಂಕ್ ಈ ವರ್ಷ ದಿಂಚ ಏನು ಸ್ಟ್ರೆಸ್ ದೆತ್ತೋನುಜಿ ನಿನ್ನಾತಿಗೆ ಓದೋಡು ಅಂತ ಪಂತೆ ಓಕೆ ಅನ್ಪಂತೆ ಬಟ್ ಐ ಡೋಂಟ್ ನೋ ವಾಟ್ ವಿಲ್ ಹ್ಯಾಪನ್. ಬೇಗ ದಾಲೆಲ್ಲ ತೊಳೆದು ದಾಲ್ನ ಬೇಯಕ್ಕಿಡ್ತೀನಿ ಮತ್ತು ಬೇಕಾಗಿರುವಂತಹ ಸಾಮಗ್ರಿಗಳನ್ನ ತಯಾರಿ ಮಾಡಿ ಇಡ್ತೀನಿ ರೆಡಿ ಮತ್ತು ದೀಪೆ ಲೆಟ್ಸ್ ಸ್ಟಾರ್ಟ್. ಓಕೆ ನಾನು ದಾಲ್ ದಿಯೆ ಯಾನ ಮುಲ್ ಬೇಯರೆ ಬಡ ಗ್ಯಾಸ್ ಆನ್ ಮಲ್ದಿಜೆ ಒಂಚೂರು ಮಂಜುಳದ ಪೊಡಿ ಬೊಕ್ಕ ಒಂಚೂರು ಎಣ್ಣೆ ಒಂಚೂರು ಉಪ್ಪುಲ ಪಾಡ್ವೆ ಉಪ್ಪು ಯೂಶ್ವಲಿ ಲಾಸ್ಟಿಗೆ ಪಾಡು ನೇಪಲ ಬ್ಯಾಟಿಗೆ ಒಂಚೂರು ಪಾಡ್ದು ಉಪ್ಪೆ ದಾಲ್ ಟೇಸ್ಟ್ ಬರಡು ಅಂತ ಹೊಸಾತ್ ಎಣ್ಣೆ ಪ್ಯಾಕೆಟ್ ಜಿಂಜ ಉಂಟು ನಾನು ಒಂದು ಪೂರ ತೆಗ್ದು ಬೊಕ್ಕ ಜಿಂಜ ಆಯ್ತು ಫಿನಿಶ್ ಆಗ್ತಾನೆ ಎಣ್ಣೆ ಬೊಕ್ಕದಾದ ಪಂಡ ಖುಷಿನ ಒಂಜಿ ವೀಡಿಯೋ ಉಂಡಾವೆ ಖುಷಿನಲ್ಲ ಫುಲ್ ಲಡೆ ಆವೊಂದಿತ್ತು ಆಯ್ತು ಒಂಜಿ ವೀಡಿಯೋದ ಇದೆ ಪ್ಲೀಸ್ ಕುಲ್ತೂಲೆ ಮಸ್ತ್ ಫನ್ನಿ ಆದುಂಡು ಬೊಕ್ಕ ಕೆಲವರ ಖುಷಿಗೆ ದಾದ ಆಪುನಂದಿಜ್ಜಿ ನೆಚ್ಚಿದ ಅಲ್ಲ ಲೆಪ್ಪುನೇನ ಸ್ವರಕ್ಕೆ ಲೈಕ್ ಬುಡರೆ ಆಯ್ತು ಟೈಮ್ ಆಡು ಬುಡು ಒಂದು ಕಟ್ಟುತ್ತಾದೆ ಇತ್ತೆ ಒಂತೆ ಪೊರ್ತು ಬುಟ್ಪೆ ಮಧ್ಯಾಹ್ನ ಮುಟ್ಟ ಫ್ರೀ ಉಪ್ಪುನು ಜೆತ್ತೊಂದು ಪತ್ತೊಂದು ಕುಂಟು ನುಂಗರೆ ಪಾಂಡ ಕುಂಟು ಪೂರ ಒಯ್ತು ಪಾಡುಂಡು ಉಪ್ಪುನು ನಾನು ಕುಂಟು ಅಂದು ನುಂಗರೆ ಪಾಡುನು ಐಟು ವಾಂಡಲ ಒಂಜಿ ಕುಂಟುನ್ ಪಿಕ್ ಮನ್ಪುಡು ಒಯ್ತದು ಬಾಯಿಡ್ ಪತ್ತೊಂದು ತಿರ್ಗದು ಐಟು ಗೊಬ್ಬುದು ಪೂರ ದೀದು ಬಿಟ್ಪುನು ಎತ್ತು ನೆರುಂಡಲ ಪಿರ ಪೋದು ಕುಂಟೆ ಮುಟ್ಟು ದಾನ ಮನ್ಪರೆ ಆಪುಜಿ ಆಯ್ತ ಫೇವ್ರೇಟ್ಗೆ ಸಾಕ್ಸ್ಗೆ ಬೊಕ್ಕ ಎಂಚಿನ ದೈ ಎಲ್ಲೆಲ್ಲ ಪ್ಲ್ಯಾನ್ಸ್ ಉಂಟತ್ತೆ ಇಂಚಿನ ಬ್ರೀಡ್ಗೆ ಲ್ಯಾಬ್ ಬ್ರೀಡ್ಗೆ ದೈ ಬೊಕ್ಕ ಎಲ್ಲೆಲ್ಲ ಪ್ಲ್ಯಾನ್ಸ್ ಆವೆ ಬೊಕ್ಕ ಸಾಕ್ಸ್ ಚಪ್ಪಲ್ ಬೊಕ್ಕ ಒಂಜಿ ನಾನೊಂಜಿ ಒಂದು ಪೂರ ಆಯ್ತ ಫೇವ್ರೇಟ್ ಆಯ್ತಲ್ಲ ತುಯ್ಕೊಳ್ಳೆ ದಾದ ಹಾಪುನಂದಿಜಿ ಹೊರ ಅವೆ ಬಾಯಿ ಬತ್ತದು ತಿರ್ಕೊಂಡು ಬೊಕ್ಕ ಅಂಚ ಅವುಲ ಸೇಮ್ ಹ್ಯಾಬಿಟ್ ಅವು ಪೂರ ಬ್ರೀಡ್ಲೆಗೆ ಅಂಚನೆ ಅವು ಪೂರ ಲ್ಯಾಬ್ ಬ್ರೀಡ್ಲೆಗೆ ಪೂರ ಅಂಚನೆಗೆ
ಅಂಚಕತೆ ಬೊಕ್ಕ ಓಕೆ ನಾನು ಆ್ಯಕ್ಚುಲಿ ದಾದೆ ಗೊತ್ತುಂಡೆ ಹೇರ್ ಕಟ್ ಮಲ್ಪಾಗ ಅಂದುಲ್ಲೆ ಏ ಪಾನ್ ಗೊತ್ತುಜಿ ಏ ಮದ್ಮೆ ಆಯ್ಬುಕ್ಕ ಅವರ ಹೇರ್ ಕಟ್ ಮಲ್ಪಾವಡಂದು ಎನ್ನದೆ ಮದ್ಮೆ ಆಲ್ಮೋಸ್ಟ್ ಮುಗಿದು 1 ಮಂತ್ ಆಂಡು. ಓ ಮೈ ಗಾಡ್ ಆ್ಯಕ್ಚುಲಿ ದಾದೆ ಗೊತ್ತುಂಡೆ 1 ಮಂತ್ ಆತನೊಂದು ನಂಬರೇನೆ ಆಪುಜಿ ಐಡ್ ದುಂಬ ಆತನ ಕೆಲವು ಮದ್ಮೇಲೆ ಪೂರ ಇದ್ದೆತ್ತೆ ಆಯ್ಕೊಂಡು ಒಂದು ಮದ್ಮೆ ವೆರಿ ರೀಸೆಂಟ್ ಆಗ್ತೀನಿ ಒಂದೊಂದು 2 days ಆಯ್ಲಕ್ಕ ಫೀಲಿಂಗ್ ಉಂಟು ನಾನೆಲ್ಲ 2-3 days ಫ್ರೆಶ್ ಉಂಡಾಯ್ತಾ ಮೆಮೊರೀಸ್. ಬಟ್ 1 ಮಂತ್ ಆಲ್ರೆಡಿ ಆತ ದಿನ ಏತು ಬೇಗ ಬರ್ತದೆ. ಬಟ್ ಇಟ್ಸ್ ಅ ವೆರಿ ಗುಡ್ ಕಂಟೆಂಟ್. ಎಂಕ ಮೊಕಲ್ನ ಮದಿಮೆದ ವಿಡಿಯೋ ಒಂಚೂರು ಜಾಸ್ತಿ ವೈರಲ್ ಆಯ್ತು, ನಿಂಗೆ ಮಸ್ತ್ ಖುಷಿ ಉಂಡು. ವೆರಿ ಸೂನ್ ಒಂಜಿ ದಾದಾನ ಒಂಜಿ ಹ್ಯಾಪಿ ನ್ಯೂಸ್ಲ ಕೊಟ್ಟೆ ಆನೆ ಕಲೆಗೆ ದಾದಾ ಪಂಡ ಯಾಂದ ಕ್ಲೂ ಕೊಟ್ಪುಜಿ ಅಂದ್ ಎನ್ನದೆ ಅವು ಹ್ಯಾಪಿ ನ್ಯೂಸ್ ನಿಕಲೆ ಕೊಟ್ಟೆ ಅಂದ್ ಯಾನ್ ಎನ್ನದೆ ತುಕ್ಕ ದಾದ ಹಬ್ಬು ಅಂತ. ಐ ಆಮ್ ವೇಟಿಂಗ್ ಯಾನ್ ಆ್ಯಕ್ಚುಲಿ ಈಗರ್ಲಿ ವೇಟ್ ಮತ್ತೊಂದು ಆ ದಿನಗೋಸ್ಕರ ಅವು ಆಯ್ತು ಕೂಡಲೇ ನಿಕ್ಕಲೆಗೆ ಆ ಹ್ಯಾಪಿ ನ್ಯೂಸ್ ಅಂದ್ರೆ ಪಕ್ಕ ವೀಡಿಯೋ ಮತ್ತೆ ಬಂದು ಬಿಡ್ತಾರೆ. ನಿಕ್ಕಲೆ ಖುಷಿ ಅಪ್ಪನ ಇಜ್ಜ. ಬಟ್ ಆ ದಿನಗೋಸ್ಕರ ಯಾನಂತೂ ಮಸ್ತ್ ಕಾಣ್ತದೆ. ಫೈನಲಿ ಅವು ದಿನ ಬರ್ಪುಣ ಆಯ್ನಾತ್ ಬೇಗ 1 ವೀಕ್ದುಲ ಎಂದು ಎನ್ನ ಗೆಸ್ ತುಕ್ಕ ಕೆಲವರ ಪನರೆ ಅಪ್ಪುಜಿ ಜಾಸ್ತಿ ಎಕ್ಸ್ಪೆಕ್ಟೇಷನ್ಸ್ ದಿವನರೆ ಬಲ್ಲಿ ಬೊಕ್ಕ ಜಾಸ್ತಿ ಎಕ್ಸ್ಪೆಕ್ಟೇಷನ್ಸ್ ಇದು ಆಯ್ಜಿನ ಬೊಕ್ಕ ಹ್ಯಾಪಿ ನ್ಯೂಸ್ಲ ಇಜ್ಜಿ ದಾಲ ಇಜ್ಜಿ ಗಾನ್. ಅವೆ ಹೇರ್ ಕಟ್ ಮಲ್ಪಾಗ ಅಂದುಲ್ಲೆ ಪಂಡೆ ಐತೆ ಯಾನು ಒಂದು ತುಲೆ ಒಂಜಿ ಈತ್ ಪಾಟ್ ಉಂಡತೆ ಅವು ತುದೀತ ಅವು ಆತ ಎಡ್ಡೆ ಇಜ್ಜಿ ಅವು ಕಟ್ ಮಲ್ಪವಡ ಆಯ್ನಾತ್ ಬೇಗ ತುಕ ಏ ಪಾಪುನಂದು ಅಂಚ ಒಂಜಿ ಹೇರ್ ಕಟ್ ಮಲ್ಪಂಡ ಒಂಜಿ ಫ್ರೆಶ್ ಲುಕ್ ಉಪ್ಪುಂಡು ಮಸ್ತ್ ಉದ್ದ ಬೈದುಂಡು ಎಂಕ್ ಇರಿಟೇಷನ್ ಪಂಡ ಅವು ಫಿನಿಶಿಂಗ್ ಕುಜಲ್ದ ತುದಿ ಸರಿ ಇಜ್ಜಿಂಡ ಅವು ನಮ್ಮ ಒಂಜಿ ಕುಜಲ್ ಲೂಸ್ ಹೇರ್ ಎಂಕ್ ಮಸ್ತ್ ಇಷ್ಟ ಲೂಸ್ ಹೇರು ಕುಜಲ್ ಬಿಡೋಂತ ಒಪ್ಪುನ್ ಪಂಡನ. ಬಟ್ ನಮ್ಮ ಊರ್ದ ವೆದರ್ ಕುಜಲ್ ಬಿಡ್ರೆ ಆಪುಜಿ ಹೊರ ಒಂಜಿ ಪೊರ್ತು ಸ್ಟೈಲ್ ಬಿಡೋಂತ ಒಪ್ಪುನು ಹೊಲೇಸಿ ಇಜ್ಜಿನ ಒಕ್ಕ ಕುಜಲ್ ಇಂಚಲ್ಲಿ ಉಪ್ಪುನಿ ನಾನು ಓ ಫಂಕ್ಷನ್ ಪೋಂಡಲ್ಲ ಕುಜಲ್ ಒಕ್ಕ ಲಾಸ್ಟ್ ಒಟ್ರಾಶಿ ಕಟ್ಟದ್ ಬಿಡ್ಪೆ ನಾನು ಸೀಸೋನ ಆಪುಜಿ ಶೆಕೆ ಎಂಕ್ ಬೆಗರ್ ಜಾಸ್ತಿ ಅವು ಮೋನ್ ಇಡಂಗೆ ಮಸ್ತ್ ಬೆಗರ್ನು ಅಂಚ ಅಂಚ ಅವು ಲೂಸ್ ಹೇರ್ ಬಿಡ್ನಾಗ ಅವು ಆಯ್ತು ತುದಿ ಸರಿ ಇಜ್ಜಿಂಡ ಎಡ್ಡೆ ಆಪುಜಿ ಅಂದಲ್ಲ ಸ್ಟ್ರೈಟ್ನಿಂಗ್ ಪೂರ ಮಲ್ಪುಜ ಅಪ್ರೂಪಗೆ ಏಪನ ಅವರ ಫಂಕ್ಷನ್ ಪೂರ ಇತ್ತನ ಮಾತ್ರ ಸ್ಟ್ರೈಟ್ನಿಂಗ್ ಮಲ್ಪವನು ಯಾನ್ ಮಲ್ಪುಜಿ ಮಲ್ತೊಂದಿತ್ತೆ ಯಾನು ಅಪ್ರೂಪಗೋರ ಯಾನೆ. ಬಟ್ ಹೆಂಗೋ ಸರಿ ಆಪುಜಿ ಅಂಚ ಹೇರ್ ಕಟ್ ಮಲ್ಪರೆ ಉಂಡು ಏಪಲ ಎನ್ನ ಹೇರ್ ಕಟ್ಟಿಗೆ ಪೋನಾಗ ಎನ್ನ ಹೇರ್ ಕಟ್ ಮಲ್ತಿನಕುಲ್ 250 ಎಕ್ಸ್ಟ್ರಾ ದಿತ್ತೊಂದು ಬೇರೆ ದಾಯಿಗೊಂದು ಯಾನ್ ಕೇಂದ್ರ ಅಕು ಪಂಪಿರಿ ಮುಲ್ಪ ಉಲಾಯ್ಡು ಮಸ್ತ್ ಹೇರ್ ಉಂಡು ತಿಕ್ಕುಂಡು ಅಂಚ ಎಕ್ಸ್ಟ್ರಾ ದಿತ್ತೊಂದು ನಕುಲ್ ಮಾತ್ರೆಗ್ಲ 500 ಇತ್ತಂದ ಎಂಕೊಂಜಿ 750 ದಿತ್ತೊಂದು ಏಪಲ್ಲ ಹೇರ್ ಕಟ್ಟಿಗೆ ಪೋಂಡ ಎನ್ನ ಜಾಸ್ತಿ ತಿಕ್ಕಿತ್ತಂಡ ರೇಟ್ ಜಾಸ್ತಿಗೆ ಒಕ್ಕಡೆ ಆಯ್ತಾ ಮುಕುಲ ಕಲೆಗೆ ಬೇಲ ಕೆಲಸ ಜಾಸ್ತಿ ಆಪುಂಡು ತೋಜೋಡು ಹೇರ್ ಕಟ್ ಮಂತ್ ಬಚ್ಚು ನಾನು ಅಂಚ ಹೆಂಗ್ ಗೊತ್ತಾ ಜಾಕುಲ್ ಪನ್ಪೇರು ತಿಕ್ಕೊಂಡು ಹೇರು ಅಂತ ದಾದಾ ಐ ಡೋಂಟ್ ನೋ. ಅಂಚ ಇದು ಮಾತ್ರ ವಿಷಯ ಉಂಡು. ಬೊಕ್ಕ ಅವೇ ಹ್ಯಾಪಿ ನ್ಯೂಸ್ ಹ್ಯಾಪಿ ಡೇಗೋಸ್ಕರ ಯಾನ್ ಕಾತೋಂದುಲ್ಲೆ ಪ್ಲೀಸ್ ಗಾಡ್ ಬೇಗ ಬರಡ್ ಆಯ್ನಾತ್ ಬೇಗ ಎಂಕ್ ಹ್ಯಾಪಿ ನ್ಯೂಸ್ ಪಂಡೈತೆ ನಿಕಲೆ ಗೊತ್ತು ಚೇತು ಖುಷಿ ಆವು ಮಸ್ತ್ ಜನ ಖುಷಿ ಆವು. ಕೆಲವುದ ಕಲಿಗೆ ಅವೇ ನಾರ್ಮಲ್ ಆದ ಸ್ವೀಕಾರ ಮಾಡ್ತೀರಿ ಕೆಲವುದ ಕಲಿಗೆ ಒಂದು ಫೀಲ್ ಆವು ತುಕ್ಕ ದಾದ ಕಮೆಂಟ್ ಮಲ್ತು ಪನ್ಪರತ್ತೆ ಹ್ಯಾಪಿ ನ್ಯೂಸ್ ಶೇರ್ ಮಲ್ತಿನ ಮಲ್ತಿ ಬೊಕ್ಕ ನಿಕಲೆಗೆ ದಾದ ಫೀಲ್ ಆನಂದು ಕಮೆಂಟ್ ಮಲ್ತು ಪಲ್ಲೆ ಬೊಕ್ಕ ಈ ವಿಡಿಯೋ ನಿಕುಲ್ ಗೆಸ್ ಮಲ್ಪುಲೆ ದಾದ ಹ್ಯಾಪಿ ನ್ಯೂಸ್ ಯಾ ನಿಕಲೆಗೆ ಶೇರ್ ಮಲ್ಪುವೆ ಅದು ಗೆಸ್ ಮಲ್ಪುಲೆ ಓಕೆನಾ ಮಲ್ತು ಪಲ್ಲೆ ಕಮೆಂಟ್ ಸೆಕ್ಷನ್ ಏನಾದ ಹಾಲು ಬೇಯೋನುಂಡು ಬೊಕ್ಕ ಐತೆ ಹಾಲ್ ಪೂರ ಸೆಟ್ ಮಲ್ಪರೆ ಉಂಡು ಅಲ್ಪದ ಧೂಳು ಮಾತ ದೆಪ್ಪರೆ ಉಂಡು ಕೋಡೆ ಸೋಫಾ ಪೂರ ಒಯ್ತದು ಕಾರ್ನರ್ಸ್ ಪೂರ ಅಡ್ತು ಬಿಡಿ ಮಸ್ತ್ ಕಜಾವ್ ಇತ್ತು ತನಿಷ್ ಐಸ್ ಕ್ರೀಮು ಬೊಕ್ಕ ಚಾಕ್ಲೇಟ್ಸ್ ಲೇಸ್ ದಾದನೆಲ್ಲ ಚಿಪ್ಸ್ ಪೂರ ತಿಂಪೈತೆ ಆಯ್ ಸರಿ ಕನತ್ ಡಸ್ಟ್ಬಿನ್ ದಕ್ಕುಜೆ ಆಮೇಲೆ ಬೊಕ್ಕ ದಕ್ಕ ಗಾಂಧಿಪೆ ಅವು ಫ್ಯಾನ್ದಾಗ ಅಡಿಗೆ ಪೋದು ಸೋಫಾದ ಅಡಿಗೆ ಪೋದು ಕಾರ್ನರ್ ಕುಳ್ಳುಂಡು ಎಂಕಾಲ ಒಂಜಿ ಸೋಫಾ ಒಯ್ತು ಉಂಡತ್ತೆ ಇಡೀ ಒಯ್ಪೋಡು ఒక్కడే లాగేనుండు దాలి అయితే పరంకండ ముందు పలుపుడు అలా అయితే కైతే బుడు బుడు ఆండా బుడియా ఏ ಬುಡ ಖುಷಿ ಆತು ಚೂರು ಪೋಂಡವ್ ಮೋನೆ ತುಲೈ
ಲೈಫ್ಡ್ ನಿಜವಾದ್ಲ ಇದೇ ಫಾಸ್ಟ್ ಆದ ಕೆಲಸ ಮಲ್ಪುನ ಲೆಕ್ಕ ಇತ್ತದುಂಡ ಏತು ಶೋಕ್ ಇತ್ತಿದ್ದು ಅಂದು ಅನೇತೋ ಸಲ ಎನ್ನುವೈತೆ ತೂನಗೆ ಇಂಕ ಆ್ಯಕ್ಚುಲಿ ಮಸ್ತ್ ಖುಷಿ ಆವೊಂದುಂಡು ವಾವ್ ಏತು ಫಾಸ್ಟ್ ಆದ್ ಮಲ್ತೊಂದುಲ್ಲೆ ಅನ್ಬೇಲೆ ಎಂದು ಈತು ಫಾಸ್ಟ್ ಆದ್ ಮಲ್ತಿದುಂಡ ಟೈಮ್ಲ ಇಂಚನೆ ಫಾಸ್ಟ್ ಆದ್ ಬಲ್ತುದು ದಾದನ ಹೆಂಗೆ ಗೊತ್ತು ಜಿ ಓಕೆ ದಿನ ಮಲ್ಪುನ ಒಂಜಿ ಆತು ಬೇಲೆ ಐಟ್ ಜಸ್ಟ್ ಯಾನೆ ಕಲೆಗೆ ಒಂಜಿ ಬೇಲೆನ್ ತೊಚ್ಪೊಂದುಲ್ಲೆ ಏತು ಸಲ ಸೋಫಾ ಸರಿ ಮಲ್ಪೆ ಗೊತ್ತುಂಡೆ ದಿನಕ್ಕೆ ಒಂಜಿ 3-4 ಸಲ ಸರಿ ಮಲ್ಪುವೆ ದಯಪಂಡ ಕುಲ್ದು ಲಕ್ಕದವು ಹಾಳು ಆವೊಂದೇ ಇಪ್ಪುಂಡು ಬೊಕ್ಕ 3-4 ಟೈಮ್ಸ್ ಆಯ್ಬೊಕ್ಕ ಕತ್ತಲೆ ಆಯ್ಬೊಕ್ಕ ಮುಟ್ಟರೇನೆ ಪೋಪುಜಿ ಏತ್ ಮಲ್ತುಂಡಲ್ಲ ನೆತ್ತ ಹಣೆ ಬರನೇ ಇತ್ತು ಒಂದು ಹಾಳು ಆವೊಂದೇ ಇಪ್ಪುಂಡತ ಅಂದ್ ಫೀಲ್ ಆಪುಂಡು ಓಕೆ ಒಂಜಿ ಪಾತೆರ ಪನ್ಪೆ ಏಪಲ ಒಂಜಿ ರಟ್ ಪಾತೆರ ಪಂಡ ಎಂಕು ಖುಷಿ ಆಪುಂಡು ಪಾತೆರ ದಾದ ಪಂಡ ನಮ್ಮ ಪನ್ಪುನ ಪಾತೆರ ಮಲ್ಪುನ ಕೆಲಸ ನಮ್ಮ ಆತ್ಮಸಾಕ್ಷಿ ಒಪ್ಪುಂಡ ಯಾವು ಬೇತಕುಲ್ ಕೊರ್ಪುನ ಪ್ರಮಾಣ ಪತ್ರದ ಅವಶ್ಯಕತೆನೇ ಇಜ್ಜಿ ದಾದ ಪನ್ಪರು ಬೇತಕಲೆನ್ ಮೆಚ್ಚಿ ಸಾರೆಗೋಸ್ಕರ ನಮ್ಮ ದಾದ ಬೇಲೆ ಮಲ್ಪುಡಂದು ಇಜ್ಜಿ ನಮಕ್ ಖುಷಿ ಇತ್ತಂಡ ಆಂಡ್ ಅಂಚನೆ ಏರನಿಕಲೆಗೋಸ್ಕರ ಕಾಪುವೆರ ಅಕಲೆಗೋಸ್ಕರ ಬದುಕಲೆ ಏರನಿಕಲೆಗೋಸ್ಕರ ಬುಲ್ಪುವೆರ ಅಕಲೆನ್ ತೆಲ್ಪಾಲೆ ಏರನಿಕಲೆಗೋಸ್ಕರ ಪ್ರತಿ ಕ್ಷಣ ಹಂಬಲಿಸಾವೆರ ಅಕಲೇನು ಪ್ರೀತಿ ಮಲ್ಪುಲೆ ಓಕೆ ಈ ಒಂದು ಪನೊಂದು ಇನ್ನಿತ ವಿಡಿಯೋ ನಾನು ಇಡೆಗೆ ಎಂಡ್ ಮಲ್ತೊಂದುಲ್ಲೆ ಖುಷಿ ಆಂಡೊಂದೆನ್ವೆ ಪ್ಲೀಸ್ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಸಬ್ಸ್ಕ್ರೈಬ್ ಮಲ್ದು ಜಡ ಪ್ಲೀಸ್ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ ಅಂಚನೆ ಮರಪಂದೆ ಏನೋ ವೀಡಿಯೋಸ್ನು ನಿಕಲ್ನ ಫ್ಯಾಮಿಲಿ ಫ್ರೆಂಡ್ಸ್ಗೆ ಶೇರ್ ಮಲ್ಪುಲೆ ಥ್ಯಾಂಕ್ ಯು ಸೋ ಮಚ್ ವೆಡ್ಡಿಂಗ್ ವಿಡಿಯೋ ಮಸ್ತ್ ಜನ ತೂತಾರು ಇಂಚನೆ ಮಾತಾ ವೀಡಿಯೋಸ್ ಎಲ್ಲ ತೂಲೆ ಶೇರ್ ಮಲ್ತೊಂದು ಪ್ಲೇ ಲಾಟ್ಸ್ ಆಫ್ ಲವ್ ಸೀ ಸೂನ್